ಅವಳೊಂದು ಪುಣ್ಯ ಉಂಡು. Thank you so much Kodial ಬೆಲ್ರೆ ಪೂರ ಜನ ಒಟ್ಟು ಸೇರ್ಪಾಯರು. Thank you so much. ಕುಡೊಂಜೇನು ವಿಷಯ ಬನ್ನಗ ದುಬೈಡ್ ಫಸ್ಟ್ ಟೈಮ್ ಈ ಸಭ ಈ ಒಂದೆಟ್ಟು ಸೇರ್ಪೊಂದುಲ್ಲೆರ್. ಸೊ ಬಾರಿ ಎಡ್ಡೊಂಜಿ ಒಂದು ವಿಷಯ ಉಂದು. ಅಂಡ ಎಂಕ್ಲೆಲ ಬಾರಿ ಹೆಮ್ಮೆ ಉಂಡು. ದಾಯೆ ಎಂಕ್ಲೆಗ್ಲ ಐತ ಹಿನ್ನೆಲೆ ಗೊತ್ತಾವಡು. ಮೇರ್ಲ ಒಂಜಿ ಪೊಣ್ಣು ನಾಡೊಂದುಲ್ಲೆರ್. ಕನ್ನಡದ ಬಿಲ್ಲಿ ಉಂಡು. ಪಿಲಿ ಅತ್ತೆ ಸಿಂಹಯ. ಬರ್ತದೆ ಏಪ್ರಿಲ್ ಊರುಡೆ. ಏಪ್ರಿಲ್ ಬರ್ಸ ಆಪುಂಡು, ಜೂನ್ ಬರ್ಸ ಆಪುಂಡು. ಇನ್ನು ಊರುಡು ಏಪ್ರಿಲ್. ನಮಸ್ತೆ ತುಳುವರೆ, ಇನಿ once again welcome back to ಹೊಸ ವಿಡಿಯೋಗು. ಇನಿ ದಾದ ಬನ್ನಾಗ ದುಬೈಡೆ ಫಸ್ಟ್ ಟೈಮ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರ್ನ ನಿರ್ದೇಶನಡು ಬೊಕ ಕಾಂತಾರ ಖ್ಯಾತಿದ ಸ್ವರ ಶೆಟ್ಟಿ ಮೇರ್ನ ಅಭಿನಯಡು ಮೂಡ್ದು ಬರದಿಪ್ಪನಂಚಿತ್ನ ಶಿವದೂತೆ ಗುಲಿಗೆ ತೂವರೆ ಬಂದುಲ್ಲ. ಎಂಕುಲು ಗುಲಿಗೆ ದುಂಬೆ ತುಳುನಾಡು ಬಾರಿ ಮನೆ ಮಾತು ಐತ ಮಿತ್ತಿಡ್ಲ ಬೊಕ ಕಾಂತಾರ ಬತ್ತಿಬೇಕು ಅಂತ ಮಾತೆರೆಗ್ಲ ಐತ ಬಗ್ಗೆ ತೆರಿಯೋಣ ಅಂಚಿತ್ನ ಬಾರಿ ಉತ್ಸಾಹ ಉಂಡು. ಅಂಚ ಎಂಕ್ಲೊಂಜಿ ಉತ್ಸಾಹ ಇತ್ತುಂಡು. ಸೊ ಇನಿ ಅವು ಫಿಲ್ ಫಿಲ್ ಆಪುಂಡು. ಬೊಕ ತೆರಿಯೋನುಂಡು ದಾದ ಕತೆ ಹಿನ್ನೆಲೆ ದಾದ ಪುರ ಬಂದು ಗುಲಿಗ ದೈವದ ಬಗ್ಗೆ. ಸೊ ಹೋಗಿ ತೂಕ ಏನಪುರ ಗಮ್ಮತ್ ಆಪುಂಡು ಇನಿ ಅವಲು. ಬೊಕ ಏರು ಪುರ ಏರಿನ ಪುರ ಮೀಟ್ ಆಪ ಒಂದು. Let's go. So ಇತ್ತ ಪನ್ಲೆಗೆ ನನಗೆ ಬೈದ ಒಂದು ಕ್ಯೂಡುಂದುದ ಕ್ಯೂದುಲ್ಲೆ. ఒక ಮೇರೆ ಮೇರೆ ಪರಿಚಯ ಇಪ್ಪೀರಿ ನಿಕ್ಲೆಗ್. ಸುರೇಂದ್ರ ಬಂದು ಮುಣುಕುರದ ಹಾಂ ಮುಣುಕುಡ್ದಾರೆ. ಮುಣುಕುರೋಡು ಬಾರಿ ಮೇರೆ ವರ್ಲ್ಡ್ ಫೇಮಸ್. ఒక ಮೇರೆ ಪರಿಚಯ ಇಪ್ಪು. ಲಾಸ್ಟ್ ಟೈಮ್ ಬರ್ಡೇ ಬಾಯ್ ಗಾಯ್ ಬಂದಿದ್ದು ನಾನು ಮೇರೆ ಸಂತೋಷ್ ನೆತ್ತೋಡಿ. ನಮಸ್ಕಾರ. ಮೇರ್ನ ಚಾನಲ್ ಕೂಡ ಸಬ್ಸ್ಕ್ರೈಬ್ ಮಾಡ್ತೀವಿ, ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಲಾಸ್ಟ್ ಸಬ ಸಬ ಸಬ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ. ಸೊ ಪೂರ ಎಂಕುಲು ಫ್ರೆಂಡ್ಸ್ ಕಸಿನ್ಸ್ ಪೂರ ಎಂಕುಲೆ. ಸೊ ಪೂರ ಮಾತೆ ಬೈದ ವೀಕೆಂಡ್ ಒಂಜಿ ಸ್ಪೆಂಡ್ ಆಪುಂಡು. ಮೇರೆ ಬೊಡಿದಿ ಊರು ಬಾರಿ ಬಂಗ ಒಂದುಂಡು. ಮೇರು ಮೇರೆ ಪರಿಚಯ ಉಂಡತೆ ಲಾಸ್ಟ್ ಟೈಮ್ ಮದ್ಮೇರೆ ಮೇರೆ ಪಾರ್ಟಿ ಪಾರ್ಟಿ ಬಾರಿ ಗ್ರ್ಯಾಂಡ್ ಬಂದಿದ್ದಾರೆ ಮೇರೆ. ಓಕೆ ಮೇರೆ ಬಾರಿ ಪಿಲಿ. ನಮಸ್ಕಾರ ನಮಸ್ಕಾರ. ಎಂಕು ಶಿವದೂತ ಹುಲಿಗೆ ತೋರೆ ಬೈದ. ಮುಲ್ಪುರ ಸೇರಿದವ್ರು ಪೂರ ಊರ್ದ ಪುಲೆ ಪೂರ ತುಳುವೇರೆ ಪೂರ. ಸೊ ಉಂದಿದ್ದು ರಡ್ನೇ ಶೋ. ರಡ್ನೇ ಶೋಡ್ಲ ಬಿಲಿ ಪರ ಒಂದು ಜಾಸ್ತಿ ಜನ ಸೇರ್ತಾರೆ ಅಲ್ಲ ಅವಳೊಂದು ಪುಣ್ಯ ಉಂಡು. Thank you so much Kodial ಬೆಲ್ರೆ ಪೂರ ಜನ ಒಟ್ಟು ಸೇರ್ಪಾಯರು. Thank you so much. ಪಾತಿರ್ಗ ಬೊಕ್ಕ ಕೊಡಿಯಲ್ ಸರ್ ನಿಂಗೆ ಬೀಟ ಆಡಿದ್ದು ಎಂಕ್ಲೆ. ಸೊ ಎಂಕುಲ ಕಾತನಲ್ಲ ಏಪ ದಿಕ್ಕಿಯರಂದು ಬೆನ್ನಿಗಳಿಗೆ ಮಿನಿ ದಿಕ್ಕಿಯರ ಎಂಕ್ ಗ್ಯಾರಂಟಿ ಪಾತ್ರ. ಇಂಚಿನ ಅದ್ಭುತ ನಾಟಕ ಮಂದಿನ ನಮ್ಮ ತುಳುನಾಡು ಹಿಸ್ಟ್ರಿ ಡೇ ನಾಲ್ಕು ಶೋ ಮಂದಿನ ಫಸ್ಟ್ ನಾಟಕ ಅಂತ. ನಾವು ಬೈದವೇ ಕುಡೊಂಜೇನು ವಿಷಯ ಬನ್ನಾಗ ದುಬೈಡ್ ಫಸ್ಟ್ ಟೈಮ್ ಈ ಸಭ ಈ ಒಂದೆಟ್ಟು ಸೇರ್ಪೊಂದುಲ್ಲೆರ್. ಸೊ ಬಾರಿ ಎಡ್ಡೊಂಜಿ ಒಂದು ವಿಷಯ ಉಂದು. ಅಂಡ ಎಂಕ್ಲೆಲ ಬಾರಿ ಹೆಮ್ಮೆ ಉಂಡು. ದಾಯೆ ಎಂಕ್ಲೆಗ್ಲ ಐತ ಹಿನ್ನೆಲೆ ಗೊತ್ತಾವಡು ದಾದ ವಿಷಯ ಪೂರ ಬಂದು. ಅಂಚ ಎಂಕುಲು ಮಸ್ತ್ ಮೂಲು ಜನ ಏತ್ ತುಳುವೆಡ್ ಸೇರ್ತಾರೆ ಪೂರ ಅಕುಲು ಅಂಚನೆ ವಿಷಯ ತೆರಿಯೊಂದು ಬೈದೆರ್ ಮೂಲು. ಸೊ ಆ ವಿಷಯ ಖುಷಿ ಆಪುಂಡು. ಫ್ಯೂಚರ್ ನಮ್ಮ ಸಂಸ್ಕೃತಿ ನಮ್ಮ ನೆಲ ನಾಡದ ಇಂಚಿನ ಪೂರ ಎಡೆಡ್ಡೆ ಮಲ್ಲ ಮಲ್ಲ ಜನಕ್ಲೆ ಇಂಚಿನ ಪೂರ ಉಂಡ ಪೂರ ಎಟ್ಟೆಡ್ ಬರಡಿ ಬಂದು ಎಂಕುಲು. ಅಂದವ ಅಂದ ಅಂದ ಅಂಚ ಅಂಚದ್ದು. ಸೊ ಹಾಂ ಅಲ್ಲೇ ನಿಖಿಲ್ ಸೆಕೆಂಡ್ ಶೋಕ್ ಬೈದ. ನಿಖಿಲ್ ಎನ್ನೆಲೆ ಸೆಕೆಂಡ್ ಶೋ ಬರೋಡ. ಸೊ ಎಂಕುಲು ಸೆಕೆಂಡ್ ಶೋ ಬರೋಡಾಂಡಲ ಎಂಕುಲು ಕಮ್ಮಿಡ್ಲ ಒಂಜಿ ಒಂಜಿ ಗಂಟೆ ಅವ್ಲು ವೆಯ್ಟ್ ಮಾಡ್ದೆ ಎಂಕುಲು. ಸೊ ಅವನ ಎನ್ನಲೆ ಏತು ಒಂಜಿ ಏತ್ ತುಳುವೆರ್ ಏಪ ಏಪ ಬೈದ ಏತು ಒಂಜಿ ಅಭಿಮಾನ ಎಂಕುಲು ಬೈದ. ಏತ್ ತುಳುವೇರ್ ನಕಲು ಉಲ್ಲೇರು ದುಬೈಡ್. ಸೊ ನೀವು ಕಮೆಂಟ್ ಮಲ್ಪಲೆ. ಕುಡೊಂಜಿ ವಿಷಯ ಏನ ಬನ್ನಾಗ ಎಂಕುಲು last few week back few month ಎಂಕ್ ಅಬ್ಸರ್ವ್ ಮಲ್ತೊಂದುಲ್ಲ, ವ್ಯೂವರ್ಸ್ ಉಲ್ಲೇರು ಬಟ್ ಸಬ್ಸ್ಕ್ರೈಬರ್ ಮಸ್ತ್ ಕಮ್ಮಿ ಉಲ್ಲೇರು. ಸೊ ನಿಕ್ಲು ಪೊಸತ್ ಆಡಿಯನ್ಸ್ ಅದಿತ್ತಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪೆ. ದಯಪಂಡ ನಿಕ್ಲೆಗ್ ದುಬೈದ ಲೈಫ್ದ ಬಗ್ಗೆ ದುಬೈದ ಕೆಲವು ಇಂಚಿನ ವಿಷಯ ನಿಕ್ಲು ತೆರಿಯೋಣ. ನಿಕ್ಲೆಗ್ ಹೊಸ ಹೊಸ ವಿಡಿಯೋ ಬರೋದು ನಿಕ್ಲೆಗ್ ಗೊತ್ತಲ್ಲ ಅಪ್ಡೇಟ್ ಲಾಭ ವಿಡಿಯೋದ ವಿಡಿಯೋ ಮುಖಾಂತರ. ಸೊ ಅವೇ ಒಂಜಿ ಬೇಗ ಮಾನಿಟೈಸ್ ಮಲ್ಪಲೆ ಮಾರ. ಪಾಪ ಏತ್ ಬಂಗ ಬರೋದಿಲ್ಲ ಜವಣಿ. ಒಂಜಿ ಒಂಜಾರು ವರ್ಷದ ಏತ್ ಬಿರಾಡ್ ಪೂರ್ತಿ നല്ല ಮಾನಿಟೈಸ್ ಆಗ್ತದೆ. ಹಾಂ ತಿಂಗಳ ಸಪೋರ್ಟ್ ಮಲ್ಪಡೆ ತುಳುವೆರ್ ಪೂರ ಸೇರಿ ನಮಕ್. ಅವೇ ಸೊ ಎಂಕ್ಲೆ ತುಳುವೆರ್ ನಮ್ಮ ಸಪೋರ್ಟ್ ಮಲ್ಪೇರೆ. ದಯಪಂಡ ಒಂದು ಇಪ್ಪನೇ ತುಳುವರಿಗೋಸ್ಕರ. ಆ್ಯಡ್ ನಿಕ್ಲ ಅಂಕಲ ಫ್ರೆಂಡ್ಸ್ ಪೂರ ಪನ್ಲೆ ಪನ್ಲೆ ಅಮೇರಿಕಾ ಯುಕೆ ಅವ್ರ ಪೂರ ಅಂಚೆಲ್ಲ ಪೋಡಂತೆ. ಬೇರೆ ಒಂದು ಅಡ್ವರ್ಟೈಸ್ಮೆಂಟ್ ಕಾಸು ಜಾಸ್ತಿ ಬರೋಣ. ನಮ್ಮ ಏನು ಎತ್ತನಲ್ಲ ತುಳುವರಿಗೆ ಹೆಲ್ಪ್ ಮಾಡೋಣ. ಸೊ ನಮ್ಮ ಫ್ಯಾಷನ್ ಉಂಟು ಅವೆ ನಮ್ಮ ಕೊಂಚ ಫ್ಯಾಷನ್ ಉಂಟು. ಆಯ್ನಾತ್ ನಮ್ಮ ಸಂಸ್ಕೃತಿದ ಬಗ್ಗೆ ತುಳು ಪಾತೆರಡು ತುಳು ಓರ್ಪಾವಡು ಪೂರ ಬಾರಿ ಎಂಕ್ಲೆಗ್ ಒಂಚ ಅಭಿಮಾನ ಉಂಟು. ಸೊ ಎಂಕ್ಲೆಗ್ ಆ್ಯಕ್ಚುಲಿ ಎಂಕ್ ಮಸ್ತ್ ಜನ ಪಂಡೆರ್ ಹಿಂದಿಲ ಪೋಲೆ ಅಥವಾ ಇಂಗ್ಲೀಷ್ಲ ಪೋಲೆ ಅಥವಾ ಬತ್ತನ ಕನ್ನಡಲ ಪೋಲೆ ತಂದು. ಬಟ್ ಎಂಕ್ ಐಟ್ ಐಟ್ ಎಂಕ್ ಆಸೆ ಇಜ್ಜಿ. ದಾಯೆ ಪಂಡ ನಮ್ಮ ತುಳು ಪಾತೆರಡು ಆಯ್ನತ್ ಬೇಗ ತುಳುನಾಡು ಆಡು. ಆಯ್ನಾತ್ ಆಯ್ನಾತ್ ತುಳುತ ಬಗ್ಗೆ ಒಂತೆ ಪಸರಿಸಾವಡು ತುಳುತ ವಿಷಯನು ಪೂರ ಅಂದ್ ಎಂಕ್ಲೆಗ್ ಒಂಜಿ ಅಭಿಮಾನ. ತುಳುನಾಡ್ಲ ಆವಡು ಪನ್ಪುನ ಒಂಜಿ ಭಾವನೆ. ಅಲ್ಲ ಬಿರಾಡೊಲ್ಲೇರು ನಮ್ಮ ಕುಡಂಜಿ ಗ್ರೂಪ್ ಬರ್ಪಿ ತಿಂಗಳಂತ ಊರು ಪೋಂದುಲ್ಲೇರು. ಮೇರ್ಲ ಒಂಜಿ ಪೊಣ್ಣು ನಾಡೊಂದುಲ್ಲೆರ್ ಯಾನ್ ಊರು ಮೇರ್ಲ ಪೊಣ್ಣು ನಾಡೊಂದುಲ್ಲೆರ್ ಏರ್ಲೇ ಬಿರಿ ಇದು ಪೊರ್ಲು ಗಂಟದ ಒಂಜಿ ಜಮಾನ ಒಂಜಿ ಪೊಣ್ಣು ತಿಕ್ಕಂದು ಇಲ್ವಾ ಈ ಕಮೆಂಟ್ ಪಾಡ್ಲೆ ನಿಕುಲು ಏನು ದಾಲ್ ಜಾಸ್ತಿ ಬರ್ತಿ ಉದ್ದ ಪೂಜಲ್ಲಿ ಪೊಡುಗೆ ಅರೆ ಮಾತ್ರ ಉದ್ದ ಮಾತ್ರ 5.3 ಮಿತ್ ಬರೋವಲ್ಲಿ ಅವರ ಕಂಡೀಷನ್ ಉಂಟು. ಸೊ ಹೈಟ್ ಹೈಟ್ 5.3ಗೆ ಉದ್ದ ಪೂಜೆ ಪೊಡುಗೆ. ಓಕೆ ಬೊಕ್ಕೆ ಬೊಕ್ಕ ಪೊರ್ಲ ಗಂಟೆ ಜಾವನಿ ಅರಡದ ಬಿಲ್ಲಿ ಉಂಟು. ಪಿಲಿ ಅತ್ತೆ ಸಿಂಹಯ ಪಿಲಿ ಸಿಂಹ ಅಲ್ಲ ಸಿಂಹ ಉಂಡು ಕೂಡ ಉಲ್ಲೆ ಕತ್ತ ಮಾಡ ನಮ್ಮ ಇಟ್ಟು ದಾಲ್ ಹೆಜ್ಜೆ ಮಾರಿ ಹಣ ತೆಗೆದ ಮೇರೆ ಒಂದು ತಿಕ್ಕಂದಿಗಳು ಆಲೆ ಕೊಡು ಊರಿಗೆ ಹೋದ ಓಡೆ ಪೂರ ಹೋಗಿ ನೀನು ಪ್ಲಾನ್ ಬಾರ್ದಾರ ದಾದಾಗತ್ತೆ. ಬೈಸೆಪ್ಸ್ ಉಂಡ ಬೇಗ ಬೂರು ಬೈಸೆಪ್ಸ್ ಮಾಡಿ. ಅದೇ ಊರಿಗೆ ಊರಿಗೆ ಹೋದ ಓಡೆ ಪೂರ ಹೋಗೋಣ ತಿರುಗುನ ಪ್ಲಾನ್ ಮಾಡ್ತಾರೆ. ಪ್ಲಾನ್ ದಾಲ್ ಬರ್ತದೆ ಏಪ್ರಿಲ್ ಊರುಡೆ ಏಪ್ರಿಲ್ ಬರ್ತಾ ಜೂನ್ ಬರ್ತಾ ಇನ್ನು ಊರು ಏಪ್ರಿಲ್ ಹಾಂ ಏಪ್ರಿಲ್ ಬರ್ತಾ ಜೂನ್ ತೋನೆ ಉಂಡದೆ ಮೇರೆ ಬಯ್ಯದ ಬರ್ತು ಬರ್ತೀನಿ ಅಂಚೆ ಅಂಚೆ ರಂಜೆ ಮಾಡೋದಿಲ್ಲ. ಹಾಂ ಇತ್ತೇನೆ ಸ್ಟಾರ್ಟ್ ಆದ ಊರು ಬರ್ಸ. ಹಾಂ ಹಾಂ ಇತ್ತೇನೆ ಸ್ಟಾರ್ಟ್ ಆದ ನಿಮಗೆ ಅವು ಸೆಕೆ ಜಾಸ್ತಿ ಇದೆ ಅವು ಸೆಕೆ ಜಾಸ್ತಿ ಅನ್ನೋ ಒಂಚೂರು ತಂಪಾಗ್ತದೆ. ಹಾಂ ಇವಾಗ ಅದೇ ಊರುಡೆ ಇಲ್ಲಡೆ ಟೈಮ್ ಸ್ಪೆಂಡ್ ಮಾಡೋದು. ಹಾಂ ಇಲ್ಲ ಟೈಮ್ ಅವು ಭಾರಿ ಅಡ್ಡೆ ಅವು ಭಾರಿ ಅಡ್ಡೆ ವಿಷಯ ಭಾರಿ ಖುಷಿ ಆಂಡ್ ಇವಾಗ ಈಗ ಹೋಗೋಣ ಟೈಮ್ ಬೂತೋಲೆ ಬರೀ ಜಾಸ್ತಿ. ಹಾಂ ಜಾಸ್ತಿ ಏಪ್ರಿಲ್ ಜಾಸ್ತಿ ಅಂದವೆ ಬೂತೋಲೆ ಮೇರೆ ಭೂತ ಬರಸಂಬರ ಆರೆ ಅಂದ ಪಕ್ಕಡತ್ತ ಅನ್ನ ಪೂಜೆ ಅಂತಲ್ಲ ಒಂದು ಜುಟ್ಟು ಅಲ್ಲ ನಾನು ಕಟ್ಟಡ ಬಂದಿಲ್ಲ ನಾನು ಒಂಚೂರು ಟ್ರೈನಿಂಗ್ ಅವ್ರು. ಅದೇ ಅತ್ತೆ ಇತ್ತೆ ಪೊಣ್ಣು ಬೇಗ ದಿಕ್ಕು ನಾನು. ಹಾಂ ಪೊಣ್ಣು ಇವಾಗ ಈ ಸಲ ಕಮೆಂಟ್ ಮಾತ್ರ ಮಾತ್ರ ಎನ್ನ ಚಾನಲ್ ಉಂಡತ್ತ ಪೂರ ಮೊದಲು ಪೊಣ್ಣು ನಾಡ ತೂಲೆ ಪೊಣ್ಣುಲೆ ಕೇರ್ಲೆ ಭಾರಿ ಎಡ್ಡೆ ಹುಡುಗಿ ನಂಬರ್ ಒನ್ ಭಾರಿ ಎಡ್ಡೆ ಹುಡುಗಿ ನನ್ನ ಗುಣ ನಾಡದ ಪೂರ ಭಾರಿ ಎಡ್ಡೆ ಹಾಂ ನಾನು ರಿಜೆಕ್ಟ್ ಮಾಡ್ಕೊಡ್ಸಿ ನಾನು ಭಾರಿ ಕಾತು. ಇಂಚಿನ ಪೀಸ್ ಕೋಟಿ ಒಂಜಿ ದಿಕ್ಕು ನಾವು ಭಾರಿ ಭಾರಿ ಒಂಜಿ ಅತ್ಯಮೂಲ್ಯವಾದ ಒಂಜಿ ಜನ ಮೇರು ಭಾರಿ ಎಡ್ಡೆ ಜನ ಮನಸ್ಸೆಲ್ಲ ಭಾರಿ ಎಡ್ಡೆ. ನಿಕ್ಲು ಅಡಿಗೆ ಮಲ್ತು ಮಾಡೋದು ಪೂರ ಅಡಿಗೆ ಗೊತ್ತಿಲ್ಲ. ಅಡಿಗೆ ಅಡಿಗೆ ನಂಬರ್ ಒನ್ ವಾಷಿಂಗ್ ಮಿಷಿನ್ ತುಪ್ಪುಂಟಲ್ಲ ಅವರ ಬೇರೆ ಬೇರೆ ಭಾರಿ ದೂರ ಮಾರು ಅಂಚ ಸೊ ಇತ್ತೆ ಸುರ ಒಂದುಂಟು ಭಾರಿ ಮೂಲರಿ ಮೂಲರಿ ಬ್ಯಾಚುಲರ್ ಉಂಟಲೆ ಅಲ್ಲೇ ಮೂಲ್ತಲೆ ನಮ್ಮ ತುಳಿದ ಊರು ನೆತ್ತೊಳಿದಾರೆ ಮೇರೆ ಭಾರಿ ಪುಗಾರ್ತದ ಹುಡುಗಿ ಭಾರಿ ಎಡ್ಡೆ ಹುಡುಗಿ ಎಲ್ಲರೂ ನಾನು ಅಂಚಿದ ಮದ್ಮೇಲೆ ಬೈದೆ ಬಡಿದ ಮಿಗ್ಲಾಡ್ ಹುಡುಗ ಬೈದೆ ಮದ್ಮೇಲೆ ಬತ್ತಲ್ಲ ಬ್ಯಾಚುಲರ್ಗೆ ಯಾರು ಅವೇ ಮೂಲೊಂಜಿ ಏತು ಪೊಣ್ಣು ತೂಪೇರು ಮಂಡ ಲೆಕ್ಕನೇ ಎಂಕೆ ಬೇಜಾರ ಒಂಜಿ ಮರತ್ಕೊಂಡು ಕೋರಿ ದುಃಖ ಭಾರಿ ಜೋಕ್ ಮಾಡ್ತಾರೆ ಮೇರು ಮೇರ್ನ ಕೈತ ಕೋರಿ ದುಃಖ ತಿನ್ಪುನ ಒಂಜಿ ಆ ಒಂಜಿ ಭಾಗ್ಯ ಭಾರಿ ಕಮ್ಮಿ ದಿಕ್ಕು ಜನಕ್ಲೆಗ್. ಸೊ ವೆಯ್ಟ್ ಮಂತಲ್ಲ ಸೊ ಮೇ ಬಿ ಸ್ಟಾರ್ಟ್ ಸಂಘಟಕ ಮಿತ್ರರ ಕಾರಣಕರ್ತರಾತಿರೋದು ಬಂದರೆ ಮಸ್ತ್ ಖುಷಿ ಪಡಪೆ. ಮೇ ತಿಂಗಳದ ಅಂತ್ಯಗಳು 500ನೇ ಪ್ರದರ್ಶನ ತೂಪುನ ಶಿವದೂತ ಗುಳಿಗೆ ಮೇಡ್ದ ಬೊಕ್ಕ ಒಂಜಿ ಸಾರದಂಚಿ ಪಜ್ಜದೀಪುನ ಪೂರ ಲಕ್ಷಣದ ತೋಜೊಂದುಂಡು ತುಳು ರಂಗ ಮುಗಿದು ಚಾರಿತ್ರಿಕ ದಾಖಲೆ. ನಾವು ಪೂರ ಅನ್ನ ಒಂಜಿ ನಿರ್ದೇಶನ ಬರ್ಪಿನ ಅಂಚಿನ ನನ್ನ ದುಮ್ಮಗು ಪೂರ ನಾಟಕ ಆಗಲ ನಿಕೆಲ ಮಾತೇರ್ನಲ ಒಂಜಿ ಪ್ರೀತಿ ಇಂಚೆನೆ ಒಪ್ಪಡೆ. ಇಡೀ ಎಂಕಲ ತಂಡ ಈತ ಸೈನಿಕರದ ಬೇನೊಂದು ಬಂದ ಕ್ಯಾಪ್ಟನ್ ಏತ ಸ್ಟ್ರಾಂಗ್ ಬಂದ ನಿಕ್ಲಿಗೆ ಗೊತ್ತಾದ. ಸೊ ಜೋರಾಯಿನವರ ಚಪ್ಪಾಳೆ ಈ ಪ್ರೀತಿ ಸದಾ ಎಂಕಲ ಇಂಚೆನೆ ಒಪ್ಪಡೆ. ಸೊ ನಾಟಕ ಮುಗಿಣಿತ್ತೆ ಪೂರ ಪಿದಾರೊಂದುಲ್ಲ ಎಂಕುಲು ಸೀರಿಯಸ್ ಅನ್ಪೆ ಗುಸ್ ಬೊಂಬ್ ಐತುಂಡು 424ನೇ ದಶ ಶೋ ಮಲ್ತೀರಿ ನೀ ಮಾತೆರ್ಲ ತೋಡ ಕೈತ ಕೈತ. ಸೊ 424ದ ಶೋ ಮುಗಿ ಆಣಿ ನಿಮ್ಮ ದುಬೈಡ್. ಸೊ ಮಾತೆರ್ ತೋಡ ಅಂಚಿತ್ ಒಂಜಿ ಶೋನೆ ಒಂದು ಇಲ್ಲ ಕೈತಾಳು ಮೇಲೆ ಅಂಚಿತ್ನ ಶೋ ಇತ್ತಂಡ ತೂಲೆ ಸಪೋರ್ಟ್ ಮಲ್ಪ್ಲೆ ಸೂಪರ್. ಸೊ ತೇರ ಎಂಕ್ಲಿನಿ ಇಂಚೆ ಎತ್ತನ ಎಂಕ್ಲೆ ನಿಂತ ದಿನ. ಸೊ ನಿಕ್ಲೆ ಇಷ್ಟ ಆದಿಪ್ಪು. ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ ಆ್ಯಂಡ್ ಹೊಸ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. Good night, bye.